ಸ್ಯಾಟರ್ಡೇ ನಾನು ಅಕ್ಕನ ಇಲ್ಲಾಗ ಬೈದೆ ಅಮ್ಮ ಉಳ್ಳೇರು ಅಕ್ಕ ಮಾತಾಡ್ಲೇರು ಅಮ್ಮಗೆ ಅಂತಾದ ಅಕ್ಕನ ಚಲಿಕ್ ಅರೆ ಗೊತ್ತಿಚ್ಚಿ ಪೈ ಕರ್ಕ Happy New Year. Thank you. ಖುಷಿ ಅಣ್ಣರೇ Morning guys. ಮೊದಲೇ ತೆಲ್ತೋದಿಲ್ಲೇರಿ ಏನು ಒಂದು ವಿಡಿಯೋ ಅಂತ್ನಾಗ ಏನಿತ್ತೆ ಅಮ್ಮೀದು ಫ್ರೆಶ್ ಅಪ್ ಅದು ರೆಡಿ ಆಗ್ಲೋ ಅಂದೆ ಎನ್ನ ಮಗನ ಸ್ಪೋರ್ಟ್ಸ್ ಡೇ ಉಂಡು ನೀ ಅರೆ ಪೋರಂಡು ಅಂಚ ತಿಂಡಿ ನನ್ನ ಓಡು ತಿಂಡಿ ದಾದ ಮಂತೊಂದುಲ್ಲರು ಅಕ್ಕ ತಿಂಡಿ ರೆಡಿ ಮಂತೊಂದುಲ್ಲು ತುಕವಲೆ ತಿಂಡಿ ಮಲ್ತಿನ ಕೊರು ಪನ್ನಾಗ ಒಂದು ಕೈಟ್ ಕೊಡ್ತೋಳು ಅಕ್ಕ ಪುಂಡಿ ವೈಪ ಒಂದುಲ್ಲಲು ಇಂಚಿ ಸೈಡ್ ಬಿಗ್ ಬಾಸ್ ಅಂಚಿಡು ಪುಂಡಿಯ ಒಂದೊಂದು ಒಂದು ಗೊತ್ತಂಡೆ ನಿಕಲಿಗೆ ಏನಂದು ಒಂದಕ್ಕೆ ಚುಮಣಿ ಅಡ್ಡೆ ಬಂಟೇರು ಅಕ್ಕನ ಪುಂಡೀನಿ ಅಕ್ಕ ಎಂಕ ಬೇತೆ ಏನೋ ಮತ್ತೆ ಒಂದು ತಿನ್ರಿಗೆ ಕೊರ್ಲ ಒಂಚೂರು ತಿಂಡಿ ತಿನ್ಗೆ ಅವಾಗ ಒಂದು ತಿಂಡಿ ಅದ ಬೇತದಲ್ಲ ಸ್ಪೆಷಲ್ ಇತ್ತು ನಾ ಕೊರ್ದೆ ಬೆರಿಕ ಕಡ್ಬು ನಿಗಡೆಗೆ ಬೋಡ ಬೆರಿಕ ಕಡ್ಬು ಬೋಡಿತ್ತಲ್ಲ ಧರ್ಮ ಮಗು ಕೇಳಿನ ಬೇಡ ಅಲ್ಲಿ ಕೊಡ್ಜಿನ ದಾನಿ ಈ ಆನೆ ನಾಡದು ತಿನ್ಪೆ ಪೈ ಪೈ ಇನ್ನ ಕೈ ಬತ್ತಲೆ ಕೈ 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 ಇಂಚ ಇಂಚ ಪಲೆ ತಟಾ ವಾಲೆಟ್ ಅಲೆ ಗೊತ್ತೇಜಿ ಯಾನೆ ಕೈ ಬರ್ತೀನಿ ನಾನು ಒಂದು ನಾಡಿದ್ದು ದಪ್ಪು ಒಟ್ಟು ಯಾನು ವಾಪಸ್ ರೂಮಿಗೆ ಹೋಗೋದುಂಬು ಮಾತು ನಾಡ್ದು ತಿಂದೆ ಪೋಪೆ ಅಕ್ಕ ಓ ಅಕ್ಕ ಯಾನ ಮೇಕಪ್ದ ದಾಲ ಕಂದಿಜಿ ನಿನ್ನ ಧರ್ಮದ ಉಂಡತ ಏನಕ್ಕೆ ಚಾಲೆಂಜಾ ಯಾನು ಮೇಕಪ್ ಒಲ್ಲ ಮಲ್ಪೆ ಒಂಜು ಲಿಪ್ಸ್ಟಿಕ್ ಅತ ಏನಕ್ಕೆ ಚಾಲೆಂಜಾ ಪಕ್ಕ ಚಾಲೆಂಜ್ ಮಲ್ತನ ಏನೋ ಕೊರಪ್ಪ ಒನಸಿ ಅವನ್ ಪೆನ ಪನ್ ರೀಲ್ಸ್ ಎನ್ನೊಟ್ಟ ಯಾನಿ ಪಿದಾಡುವತ್ತ ರೀಲ್ಸ್ ಅನ್ನ ಮೇಕಪ್ ಮಲ್ಪೋಡಾಯ್ತ ಬೇಗ ಬಾ ಹೇಳು ಪನ್ ಬೇಗ ಬಾ ಇಂಚಿದ್ರಿಗ್ಲಿ ಗುಡ್ ಮಾರ್ನಿಂಗ್ ಪನ್ ಗುಡ್ ಮಾರ್ನಿಂಗ್ ಪಾಡಿ ಇರ್ತಿರ್ತು ನಾನೇ ಫೋನ್ ತಿರ್ತ ಮಾಡ್ದೇರು ಪುಂಡಿ ಯಮ್ಮಿ ಯಮ್ಮಿ ಒಂದು ಚಿಮ್ನಿ ಅಡ್ಡಲ್ಲ ಒಂದು ಪೀಸ್ ನಂಗೆ ಯಮ್ಮಿ ഞാൻ പെട്ടെന്നാ
ಪತ್ತಂಡ ಮಾತು ತಿಂಪತ್ತ ಏನು ತಿಂತು ಇವಾಗ ಫುಲ್ಲು ಬರುತ್ತೆ ಒಂಚೂರು అలాగిಲ್ಲ ಅದು ಕುಂಡಿಂಡು ನೂರು ಪಾತಿ ಸೋಡ್ಬೇಕು ಏನು ತಿಂತು ಉಪ್ಪಿಟ್ಟ ಸತ್ತಿಗೆ ಬರೋದೆಲ್ಲ ಹಾಕೊಂಡು ಇರೋದು ಈ ತಿನ್ಪನ್ಬೇಕೊಂದು ಟೇಸ್ಟ್ ತೋರಿಸ್ತಿದ್ದೆ ತವ ಬೇಗ ತಿಂದಿದ್ದು ಮಂದ್ರಿಗೆ ಮಕ್ಕಳಿಗೆ ನಿನ್ನನೇ ನಿನ್ನ ಬೆಡ್ಶೀಟ್ ನಿನ್ನ ಸೀರೆ ತಿನ್ಪಾಯ ತಿನ್ನಿ ಲಡ್ಡು ಪೀಸು ಅಂತದಲ್ಲೇ పుష్పరాజునందు డైలాగు పాడొందు నుండి బాలే ఏమన్నా ఉంది పాట టెక్నికల్ ಫಸ್ಟ್ ಡೇ ಆದಿತ್ತು ರಿಟರ್ನ್ ಪೋವಂದಿಲ್ಲ ಆಗಲ್ ದುಂಬಿಟ್ಟು ಪೋವಂದಿಲ್ಲೇರು ಪಾಪ ಎಂಕಲ್ ಫಸ್ಟ್ ಇದ್ದಾಗೆ ಆನಾಗ ಎಂಕಲ್ ಪೋದಿಚ್ಚ ಅಂಡ್ ಲೇಟ್ ಅನ್ಪಿದಡ್ಡ ಇತ್ತೆ ಪಿದಾಡ ಅಂದ್ರೆ ಹತ್ತೀನಿ ಸೆಕೆಂಡ್ ಪ್ರೈಸ್ ತಗೊಂಡು ಪಾಪ ಮಗನ ಮೆಡಲ್ ಪಾತಿ ಪರಂದು ತಿಂತು ಬಾಲಿಗೆ ಪರಂದು ತಿನ್ನು ಪಾತಿ ತಿಂತಾನೆ ಅಲ್ಲಿ ತಿನ್ಬಿಡ್ಸಲ್ಲ ವೆರಿ ಗುಡ್ ಕನ್ಸಾರ ನೂಲು ತೋದು ಮಲ್ಪನು ఏ పాపం ఎంక బడ అవునుండు కన కిచెన్ అటిలా ఉన్నుండు నిద్ర బస్సు ಬೇಗ ಮಾಡ್ತಿದ್ದು ಓನಾಸ್ ಮಂಜು ఏ పాపను ಈ ಬೋದ ಐವತ್ತು ಪಾಪ ഞാനാ പടപ്പിട്ടാണ് താരയാ ഞാൻ തിന്നാവൂല ತಿಂತಾನ ತಾರೈ ಗುಬ್ಬಿ ಓ ಗುಬ್ಬಿ ಇತ್ತವನಸ್ ಮಾಡ್ತೀನಿ ಕೋರಿ ಪೀಸ್ ದಾಲ ತೋಜ್ಜಕ್ಕೆ ಇತ್ತ ವಲಸ್ಸು ಎನ್ನ ಯಾನು ಕೋರಿ ಮತ್ತೆ ತಿಂಪು ನಿಚ್ಚಿ ಮಾಸ ಮಾತ ಅಕ್ಕನ ಸಾರು ಕೋರಿ ರೊಟ್ಟಿ ನಿಯಂಕ್ ಅತಿ ಬೈದು ಡಿನ್ನರ್ ಎಲ್ಲಿಟ್ಟು ಆಚೆಗೆಲ್ಲ ತಗೊಂಡು ಏರಿಗೆ ಮತ್ತು ರೊಟ್ಟಿ ಕೋರಿ ರೊಟ್ಟಿ ಇಷ್ಟ ಊಡ್ದ ಹತ್ತು ಅವು ಟೇಸ್ಟ್ అంటే ಸ್ವಲ್ಪ ಜಾಸ್ತಿ ಕೋರಿ ರೊಟ್ಟಿ ತಿಂತಾರೆ ಇವೆ ಅಲ್ಲ ಮಾತ್ರ ವಿಟಮಿನ್ ಪೂಜಾ ಮಾತ್ರ ಇಟ್ಕೊಂಡೆ ಬೆಂಗಳೂರು ಹಿಡಿಪು ನಾವು ಅಕ್ಕ ಒಂದೇನು
ಮಿಸ್ ಮಂತುಪ್ಪರ್ ಮಿಸ್ ಮಂತೋನು ಟೇಸ್ಟಿ ಏನು ಕುಂದಿತ್ತಂಡ ಮೂಜಿ ಪೊರ್ತು ಅನಸ್ಸುವೆ ಕಾಂಡ ತಿಂಡಿ ಮಧ್ಯಾಹ್ನ ಮನಸ್ಸು ಬಯ್ಯ ಅನಸು ಪೂರ ಒಂದೇ ತಿನ್ಪು ನಂತ ಬಕಾಯ ಯಾಕಡೆ ಪಾಡೋ ನಚ್ಚಿ ತಿನ್ಪು ಜಾತಿ ಅಂತ ಅಂದರು ತಿನ್ನು ಈ ಕಲ್ಲು ತಿನ್ನೋರು ಉಂಟ ತಿನ್ನುಗೆ ಇವಾಗ ನಾನು ತಿನ್ನೋನು ಬರಪ್ಪ ಬರ್ತೀನಿ ಗುಬ್ಬಿಗೆ ಅದು ಮೋಕೆ ನಮಿತ್ತು ಅದಾ ಯಾನಿತ್ತು ರಿಟರ್ನ್ ಗಾಂಧಿನಗರಕ್ಕೆ ಪಿದಾದ್ದೆ ಏನು ಅನ್ಬಿಡ್ರಾಗ ಅಮ್ಮ ಜೋಕ್ಲು ಅಕ್ಕಪುರ ಪಿದಾದ್ದೀರಿ ಬಾಯ್ ಬಾಯ್ ಅವು ಜೋರುಂಡು ಏನಂತ ಇತ್ತೆ ಗುರ್ತಾತ ನಂದು ಗೊತ್ತಜ್ಜಿ ಮೇರು ಬಿಡ್ರೆಗೆ ನಾನು ಬಿದ್ದಾಡ್ತೀನಿ ಅಮ್ಮ ಟಾಟಾ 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 6 ಪಿದಾಯ್ಡು ಕಾಂಡೆ ಪೋವರೆಗೆ ಫೋರ್ಸ್ ಮಲ್ತೇರು ಎಂಕ ಕಾಂಡೆಲ್ಲ ಅಕ್ಕೊಂದು ಪೋವರೆಗಂತೂ ಸಾಧ್ಯನೇ ಹೆಚ್ಚಿ ಚಳಿಕ್ ಮುಲ್ಪ ಅಲ್ಪಡ್ದು ಹೆವಿ ಚಳಿ ಮುಲ್ಪ ಉಂಡು ಅಂಚೆ ಈ ಸಲ ಬೇಗ ರಟ್ಟಗೈಂದುಲ್ಲೆ ನಿಜನ ಉಂತದು ಬೇರೆ ನಾನು ಲಾಸ್ಟ್ ಟೈಮ್ ಉಂತದೋಳು ಆಯ್ಕೆ ಈ ಸಲ ಬಲ್ಪ್ ಬೇಗ ಸೊ ಇಡೀ ಗ್ಯಾನ್ ಇನ್ನಿತ್ತ ಬ್ಲಾಗ್ ಎಂಡ್ ಮಂತೊಂದುಳ್ಳೆ ಬಾಯ್ ಬಾಯ್ ಮತ್ತೆ